ನಮಸ್ತೆ. ಏರೆನ್ನ ಲಾಗ್ ಫಸ್ಟ್ ತೂವೊಂದುಲ್ಲಾರ ಏರೆನ್ನ ಚಾನಲ್ ಫಸ್ಟ್ ತೂವೊಂದುಲ್ಲಾರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪೊಡು ಬೊಕ ಎನ್ನ ರೆಸಿಪಿಗ್ಲ ಎನ್ನ ಲಾಗ್ಗ್ಲ ಲೈಕ್ ಕೊರೊಡು ಅಂಚೆನೆ ಇನಿ ಯಾನ್ ಬಯಕೆದ ವೀಡಿಯೋ ತೋಜೊಂದುಲ್ಲೆ ಶಾಮಿಲಿ ಹಾಲ್ಡ್ ಉಂದು ಉಡುಪಿಡ್ ಬಯಕೆ ಬಲಸುನ ಬೊಕ್ಕ ಕೆಲವೊಂಜಿ ಕ್ರಮನ್ ತೋಜವ ಯಾನ್ ಆಯ್ನಾತ್ ಬಯಕೆಗಿತ್ತೆ ತಯಾರಾಂಡ್ ಯಾನ್ ಬನ್ನಾಗ ಮುಲ್ಪ ಬಲಸರೆಗೆ ತಯಾರು ಮಲ್ತೊಂದಿತ್ತೇರು ತಿರ್ತುಡು ಅರಿತ ಪೊಡಿ ಪಾಡುವೆರು ರಡ್ಡಿ ರೇಟ್ ಬಲಸೊಂದುಲ್ಲೇರು ಪನ್ನಾಗ ಅಪ್ಪೆ ಇಲ್ಲದಲ ಕಣನಿಲ್ಲದಲ ರಡ್ಡು ಸೈಡ್ದಲ ಬಲಸೊಂದುಲ್ಲೇರು ಅಂಚ ಏಲ್ ಬಗೆ ಒರಂಬ ಬಗೆ ಇಜಿಂಡ ಪತ್ತೊಂಜಿ ಬಗೆ ಅಂಚ ಬಲಸುವೆರು ಒಂಜೊಂಜಿ ತಿನಿಸುಲ ಪನ್ನಾಗ ಒಂಜೊಂಜಿ ತಿಂಡಿಲ ಒರಂಬ ಪತ್ತೊಂಜಿ ಇಜಿಂಡ ಏಲು ಅಂಚ ಮಾತ ಮಲ್ಪುವೆರು ಜಾಸ್ತಿ ಆದ ಪತ್ತೊಂಜಿ ಮಲ್ಪುವೆರು ಜಾಸ್ತಿ ಬಲಸುವೆರು ಬಯಕೆದಾನಿ ಆನಿ ನಮ್ಮ ಏನು ಆಸೆ ಇತ್ತುಂಡಲ ಈ ಒಂದೇಟು ಬಲಸಿನಿಟ್ಟು ಪೂರ ಬಗೆತಲ ತಿಕ್ಕೊಂಡು ಆಸೆ ಆನಿ ಬಂಜಿದ ಬಾಲೆಗ್ಲ ಅಪ್ಪೆಗಿತ್ತಿನ ತೊಡುಲ ಬಯಕೆಡು ಪೂರ ತೀರ್ಸವೇರಿಗೆ ಅಂಚ ತುಳುನಾಡ್ದ ಬಯಕೆಗ್ಲ ಮಸ್ತ್ ಅರ್ಥ ಉಂಡು ಬೊಕ್ಕ ಪೂ ಮುಡ್ಪವ್ನ ಪೂರ ಮಲ್ಪುವೆರು ಬೊಕ್ಕ ಕೆಲವು ಮತ ಕ್ರಮ ಉಂಡು ಇತ್ತೆ ಮತ ಕೆಲವು ಕ್ರಮ ಪೂರಗುಲ ಮಲ್ಪುಜೇರು ಆಯ್ನಾತ್ ಶಾರ್ಟ್ಡ್ ಮಲ್ತದು ಮುಗಿಪವೇರು ಅಂಚನೆ ಒಂಜೊಂಜಿ ಬಲಸುನ ತೋಜೊಂದುಲ್ಲೆ ಯಾನ್ ಮುಲ್ಪ ಪೊತ್ತೋಲ್ದವ್ರುಂಡೆ ಕರಂಜಿ ಬೊಕ್ಕ ಅತ್ರಸ ಚಕ್ಕುಲಿ ಪೂರ ಬಗೆತಲ ಬಲಸುವೆರು ಬೊಕ್ಕ ಎಲ್ಲಪ್ಪ ಮೈನ್ ಯಾನ್ ಎಲ್ಲಪ್ಪದ ರೆಸಿಪಿ ಪಾಡ್ದೆ ಅವೇನು ತೂಲೆ ಬಯಕೆಗೆ ಬಲಸುನನೇ ಒಂಜಿ ತಿಂಡಿ ಐಟ್ ಪೂರ ಬಗೆಲ ಬರ್ಪುಂಡು ಅಂಚನೆ ಮಿತ್ತು ಮಿತ್ತು ದೀದು ಬೊಕ್ಕ ಪಿದೈದಾಗುಲು ಬಲಸುನ ಹಿಡ್ದು ಇಲ್ಲದಾಗುಲೇ ಬಲಸುಂಡೆ ಎಡ್ಡೆಗೆ ಮಾಮಿ ಕಣನಿಲ್ಲಡ ಬಲಸುನಾಂಡ ಮಾಮಿ ಬಲಸುವೆರು ಅಪ್ಪೆ ಇಲ್ಲಡ ಅಪ್ಪೆನೆ ಬಲಸುನು ಅಂಚ ತಿಂಡಿ ಮಲ್ತಿನಗುಲು ಪನ್ನಗ ಬಯಕೆದ ತಿನಿಸು ಮಲ್ತಿನಗುಲು ಬತ್ತದು ನಮಕ್ ಪನೋಲಿ ಇಂಚ ಬಲಸಲೆ ಎಂಚ ಬಲಸಲೆಂಡ ಆ ನಗುಲೆ ಬಲಸರೆ ಬಲ್ಲಿಗೆ ನಮ್ಮ ಇಲ್ಲದಗುಲೆ ಬಂಜಿನಗಲೆಗೆ ಬಲಸೋಡಿಗೆ ಅಂಚ ಉಂಡು ಕ್ರಮ ಒಂಜಿ ತುಳುನಾಡ್ದ ತೂಕ ಐತೆ ಒಂತೆ ಬಲಸುನ ಯಾನ್ ತೋಜೊಂದು ಪೋಪೆ ಐತ ಬೊಕ್ಕ ಪೂ ಮುಡ್ಪವನ ಪೂರ ಉಂಡು ಕ್ರಮ ಅವೆಲ್ಲ ಆಯ್ನಾತ್ ಒಂತೆ ತೋಜೊಂದು ಪೋಪೆ ಪೂರ ತೂಲೆ ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ಇತ್ತೆ ನಮ್ಮ ಪೂರ ಬಲಸದಿನ ತೂಕ ಏನ ಪೂರ ಬಲಸದೇರಂದು ಲಾಸ್ಟ್ಗ್ ಚಕ್ಕುಲಿ ಬಲಸುವೆರು ಚಕ್ಕುಲಿ ತುಲೈತೆ ಕಲರ್ಫುಲ್ ಆದ ಚಕ್ಕುಲಿ ಮಲ್ಪೇರು ಓಂ ಬರೆಪೇರು ಬೊಕ್ಕ ಐಟ್ ಕಣನನ ಪುದಾರ್ಲ ಪೊಣ್ಣನ ಬಂಜಿನಗಲ್ನ ಪುದಾರ್ಲ ಕಡನೆ ಬಿಡಿದಿನ ಪನ ಇರುವೆರ್ನ ಪುದಾರ್ಲ ಬರೆಪೇರು ಬೊಕ್ಕ ಫ್ಲವರ್ಸ್ ಪೂರ ಮಲ್ಪೇರು ಪನ ಐಟೆ ಪೂ ಮಲ್ಪೇರು ಇತ್ತೆ ನಮೂನಿ ನಮೂನಿದ ಮತ್ತು ಕಲರ್ಸ್ ಮಲ್ಪೇರು ಆಂಡ ಫುಡ್ ಕಲರ್ ಪಾಡ್ದು ಮಲ್ಪುನ ಆತು ಎಡ್ಡೆತ್ತು ಪಂದು ಯಾನ್ ಪಣ್ಪಿನಿ ನ್ಯಾಚುರಲ್ ಆದ ದುಂಬೆಂಚ ಮಲ್ತೊಂದಿತ್ತೇರು ಅಂಚನೆ ಮಲ್ತಂಡೆ ಎಡ್ಡೆ ಆಯ್ನಾತ್ ಬಂಜಿನಗಲೆಗ್ ಫುಡ್ ಕಲರ್ದ ಕೊರ್ರೆಲ ಬಲ್ಲಿ ಬೊಕ್ಕ ಗುಲವೇನು ತಿಂಡ್ರೆಲ ಬಲ್ಲಿ ಅಂಚ ಅದು ಕಲರ್ದ ಮಲ್ಪುನ ಹಿಡ್ದು ಇಂಚನೆ ಸಿಂಪಲ್ ಆದ ಮಲ್ತಂಡಾನೆ ಹೆಲ್ದಿ ಅಂಚ ಓಕೆ ಬೊಕ್ಕ ಅವೇನೇ ನ್ಯಾಚುರಲ್ ಕಲರ್ಲ ಮಲ್ಪೊಲಿ ನಮಕ್ ಬಯಕೆದ ತಿಂಡಿನ ಇತ್ತೆ ಪೂರ ಬಲಸೊಂದುಲ್ಲೇರು ಅವು ಮಿತ್ತು ಮಿತ್ತು ದಿವೊಂದುಲ್ಲೇರು ದಾಯಿ ಪಣ್ಣಗ ಬಯಕೆದ ಬಲಸುನಗುಲು ಇತ್ತೆರ್ಡ ಅಗುಲು ಎಕ್ಸ್ಪರ್ಟ್ ಇಪ್ಪೇರು ಅಗುಲು ಪನ್ಪೇರು ಇಂಚ ದೀಲೆ ಇಂಚ ದೀಲೆ ಪನ್ ಒಂದು ಮಾತ ಇಲ್ಲದಗುಲೆ ಒಟ್ಟಾದ ಬಲಸುನ ಅಂಚ ಅದವೇನು ನೀಟಾದ ಅದು ಇಂಚ ಮಿತ್ತು ಮಿತ್ತು ದೀದು ಮಿತ್ತು ಚಕ್ಕುಲಿ ದೀದು ಬಲಸೊಂದುಲ್ಲೇರು ಬೊಕ್ಕ ಲಾಸ್ಟ್ಗ್ ಬೆಲ್ಲ ಪಂದು ಫಲವಸ್ತು ಮಾತ ದೀಪೇರು ಇತ್ತೆ ಮಿತ್ತು ಮಿತ್ತು ಪೂರ ಬಗೆತಲ ಬಲಸೊಂದುಲ್ಲೇರು ತುಲೆ ಓಂ ಮಲ್ದೇರು ಬೊಕ್ಕ ಪುದಾರುಂಡು ಪೂತ್ತ ಪೂರ ಡಿಸೈನ್ ಮಲ್ಪೇರು ಮಸ್ತ್ ಟೈಪ್ದ ಇತ್ತೆ
ಡಿಸೈನ್ಸ್ ಪೂರ ಮಲ್ತದು ಬಗೆ ಬಗೆತ ಚಕ್ಕುಲಿ ಪೂರ ಮಾರ್ಕೆಟ್ ತಿಕ್ಕೊಂಡು. ಲಾಸ್ಟ್ಗೆ ಮಿತ್ತಡ್ ಬೆಲ್ಲ ಬೊಕ ಪರ್ಂದ್ ದೀತೇರು ಒಂಜಿ ಕ್ರಮ ಉಂಡು ದೀಪಿನ ಪಲ ವಸ್ತುಲ ದೀಪೇರು ಕೆಲವೇರು ಅಂಚ ಲಾಸ್ಟ್ದ ಇಂಚ ಮಲ್ಪೇರು ಬೊಕ್ಕ ಆರತಿ ಪೂರ ಮಲ್ಪೇರು ಬೊಕ್ಕ ಕಣನೆ ಬೊಕ್ಕ ಮಾಮಿ ಪೊಣ್ಣಾಗ ಪೂ ಮುಡ್ಪವನ ಕ್ರಮಲ ಇಪ್ಪುಂಡು. ಇತ್ತೆ ಮಾಮಿ ಬೊಕ್ಕ ಕಂಡನೆ ಪೂ ಮುಡ್ಪವೇರು ಮದ್ಮಲೆಗ್ ಪಣ್ಣ ಬಂಜಿನ ಪೊಂಜೋಗು ಅವೊಂಜಿ ಕ್ರಮ ತುಳುನಾಡ್ದ ಐತ ಬೊಕ್ಕ ಆರತಿ ಮಲ್ಪೇರು ಬೊಕ್ಕ ಲಾಸ್ಟ್ಗ್ ವನಸಾದು ಐತ ದುಂಬು ವನಸ್ದ ದುಂಬು ಮಾತೇರು ವಿಶ್ ಮಲ್ಪೇರು ವಿಶ್ ಮಲ್ತದು ಬೊಕ್ಕ ವನಸ್ ಮಲ್ಪುನು ಬಾಯ್ಕೆಡ್ ಆತೆ ಉಪ್ಪುನು.
ಯಾನ್ ಮೊಗಲ ಫಂಕ್ಷನ್ ಬತ್ತಂಡ ಇಂಕ್ ಒಂದು ಫಂಕ್ಷನ್ ಮೊಗಲ ಅಣ್ಣನಗುಲು ತಿಕ್ಕುವೆರು 4 ಜನಲ ಗುರು ಕಿರಣ್ ಬೊಕ್ಕ ಅರ್ನ ಮೆಕ್ಕೆ ಪಲಾಯನಗುಲು ತಿಕ್ಕುವೆರು ಇನಿ ಅಗುಲು ಬೈದ್ಜೇರು ಅಗಲಿಗೆ ಬೇತೆ ಕೆಲಸ ಇತ್ತಂಡು ಅಂಚಾದ ದೇವಿ ಕಿರಣ್ ತಿಕ್ಕಿಯರು ಅಣ್ಣೆ ಮುಲ್ಪ ಮೇರ್ನೊಟ್ಟೊಂಜಿ ಯಾನು ವೀಡಿಯೋ ಮಲ್ತೆ ಅಂಚ ಖುಷಿ ಆಂಡ್ ಮೇರಡ ಸಿಕ್ಕದು ಇಂಕ್